ಅಮ್ಮ ಕೇಕ್ ಅಂತೀರು ಗಹನ್ನ ಲೆಕ್ಕದ ಕೇಕಿನಿ ಹ್ಯಾಪಿ ಬರ್ಡೇ ಮಾಮ. ನಮಸ್ಕಾರ. ಕೆರಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಯಾನು ಪಿದರ್ಲೆ ಯಾನಿ ದೂರ ಪೋಂದುಲ್ಲೆ ಬಂಡ ನಮ್ಮನಿಲ್ಲದು ದೇ ಬಂಡ ಇನಿ ನಮ್ಮ ಮೆಗ್ಗೆನ ಬರ್ಡೇ. ಸೊ ಅಂಚಾದ ಕ್ರಿಸ್ಮಸ್ ದಿನದಾನಿ ಆಯನ ಬರ್ಡೇ. ಸೊ ಅಂಚಾದ ಇನಿ ಇಂಕುಲು ಅಡೆ ಪೋಂದುಲ್ಲ ಅಂಚಾದ ಫೈನಲಿ ಚಾ ದೀದು ಚಾ ಪರ್ದು ಪೋಪಿನಿಂದು ಮಧ್ಯಾಹ್ನ ಮುಟ್ಟ ಪ್ಲ್ಯಾನ್ ಆದೀತೀನಿ ಯಾನ್ಲ ಗಹಲ್ನ ಪೋಪಿನಿಂದು ಮಧ್ಯಾಹ್ನ ದೊಕ್ಕ ಪ್ಲಾನ್ ಆಯ್ನಿ ಯಾನು ಗಹನ ಹಸ್ಬೆಂಡ್ ಹೋಗ್ತೀನಿ ಪಂಡ ಯಾನ್ಯಾರೇನು ಒತ್ತಾಯ ಮಂತೀನಿ ಪೋಯಿ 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 ಬದ ಎಂಕ್ ಪಂಡ ಬಸ್ಗೆ ಹೋಗ್ಯಾರ ಆತ ದೂರ ಉದಸ್ಸಿನ ಹಾಪುಡು ಅಂಜದ ರಿಕ್ಷಾ ಬೋಂಡ ಅಡೆಗೆ ಡೈರೆಕ್ಟ್ ಹೋಗ್ಬಿಡ ತಗೊಂಡು ಈರ್ ಬಲ್ಲೆ ಯಾರು ಒತ್ತಾಯ ಮಾಡ್ತೀನಿ ಇಕ್ಲಾರ ಪಾಪ ರಜೆ ಮಲ್ಪುಜೇರು. ಸೊ ಅಂಚದ ಇನಿ ಅಣ್ಣ ಬಲ್ಲೆ ಇಲ್ಲ ಗಣ್ಣ ಪೋದ್ ಬರ್ಕ ಬಡ್ಡೆ ಮಲ್ತು ಬರ್ಕ ಅಂದು ಯಾನಾರೇನು ಅಲ್ಲೇ ತಂದು ಹೋದಲ್ಲ ಅಂಜ ಇನಿ ಕ್ರಿಸ್ಮಸ್. ಸೊ ಅಂಜದ ಮಾತೆರೆಗ್ಲ ಎನ್ನ ಸಬ್ಸ್ಕ್ರೈಬರ್ ಏರ್ಪುರೊಲ್ಲೇರು ಮಾತೆರೆಗ್ಲ ಕ್ರಿಸ್ಮಸ್ ಪರ್ಬದ ಮೋಕಿದ ಎಡ್ಡುಪ್ಪುಲು ನಿಕ್ಲ ಲೈಫ್ ಏಪಲ ಖುಷಿ ದಿಕ್ಕಡ್ ಬಂದು ನಾನು ಹಾರೈಸಾವೆ. ಓಕೆ ಇನಿ ಮೆಗ್ಗಿನ ಬರ್ಡೇಗೆ ಕೇಕ್ ನೋಡುಂದುಂಡು ಒಕ್ಕೈಗದಲ್ಲ ಗಿಫ್ಟ್ ಗೆತ್ತೊಂಗ ಅಂದು ಗಿಫ್ಟ್ ಪಂಡ ಅಂಗಿ ಪೂರ ಉಂಡು ಇಂಚಿನ ಗೆತ್ತೊಂದು ಹೆಂಗೆ ಗೊತ್ತುಜ್ಜಿ ತುಕ ಏನು ಹಸ್ಬೆಂಡ್ ಕೇನ್ಗ ಏನ ಗೆತ್ತೊಂದು ಬಂದ ಮೇ ಬಿ ಯಾನ್ ಯೋಚನೆ ಬಲ್ತೆ ಚಪ್ಪಲ್ ಗೆತ್ತೊಂಗ ಪಂಡು ಪಂಡ ಡೈಲಿ ಯೂಸ್ ಮಲ್ಪೈತೆ ಡೈಲಿ ವ್ಯಾರ್ಗೆ ಹಾಕೊಂಡು ಬಂದು ಚಪ್ಪಲ್ ಮೀನಿಗೆ ತೊಂಗ ಅಂದೆ ಎನ್ನದೇ ಅನ್ನ ಇವಾಗ ಹಸ್ಬೆಂಡ್ ಏನೋ ಬಂದ್ಪೇರ ಗೊತ್ತುಜ್ಜಿ ಬಡ್ಡೆಗೆ ಎಲ್ಲ ಚಪ್ಪಲ್ ಕೊಡ್ಪೇರ ಬಂದ್ಪೇರಾರು ಅಂಚದು ಗೊತ್ತುಜ್ಜಿ ಬೊಕೇನೆ ಶರ್ಟ್ ಪ್ಯಾಂಟ್ ಪುರ ಏಪಲ ಇತ್ತಿ ನನಗೆ ಎತ್ತು ಕೊರ್ಪಿನ ಬೊಕದಾದಿ ಬಾಯ್ಸ್ ನಕ್ಲಿಗೆ ನಮ್ಮ ಏನೆಲ್ಲ ಚೂಸ್ ಮಲ್ಪಲಕ್ಕ ಇಜ್ಜಿ ಐ ವಾಚ್ ಕಟ್ಟುಜಿ ಬೊಕ್ಕ ಒಂದು ದಾಲ ಮಲ್ಪುಜಿ ಸಿಂಪಲ್ ಅದು ಅಂಚದ ಹೆಂಗೆ ಚಪ್ಪಲೇ ಬೆಸ್ಟ್ ಅಂತ ತೋಜುನು ತೂಕ ಏನಂದು ಅದೇ ಮಗ ಎನ್ನ ಮಗೆ ಪಿದಾರ್ಜಿನಿ ಎನ್ನ ಗಹನು ತುಲೆಗೆ ಇತ್ತೆ ಜೆತುಲಾಕಿನಿ ತುಲಯ್ಯ ಮೋನೆ ತುಲಯ್ಯ ಆಯ್ ಪಲ್ಲೆ ಮಾದರೆಗ್ಲ ಕ್ರಿಸ್ಮಸ್ ಪರ್ಬದ ಮೋಕಿದೆ ಎಡ್ಡೆಪ್ಪಳು ಬಲ್ಲೆ ಏ ತೂಲಯ್ಯ ಅಲ್ಲ ತೂಲಗೆ ಎನ್ನ ಗಹನು ಫುಲ್ ಮೂಡ್ ಆಫ್ ಆತು ನೀಗಳು ಒಂಜಿ ಪೆಟ್ಟು ಒಯ್ತು ಕೊರ್ನಿ ಆಗ ದಾಯ ಕೊರ್ನಿ ಬಂದು ಪೆಟ್ಟು ದಾಯ ಕೊರ್ನಿ ಬಂದು ತುಲೆ ದಾಯ ಗೊತ್ತುಂಡೆ ಮೀ ಪದ್ ಬೈದೆ ಕೀತು ಮಾಮಗ ಆಯನ ಮಾಮಗ ಪಂಡ ಏನ ಎಗ್ಗೆಗೆ ಫೋನ್ ಮಲ್ಪು ಒಂದು ಬಂದೆ ಪೂರ ಚಂಡಿ ಪೂರ వచ్చిದಾಯ್ಕ ಫೋನ್ ಮಲ್ಪೆ ಮೇ ಚಂಡಿ ಇತ್ತದಿ ಮೊಬೈಲ್ದ ಚಾರ್ಜರ್ ದಿದಿತ್ತೆ ಮೊಬೈಲ್ ಚಾರ್ಜ್ ತಿಕ್ಕದಿತ್ತೆ ದೆತ್ತದು ಫೋನ್ ಒತ್ತದಾತನ್ ಒಂಜಿಗೋರ್ನಿ ಕೈತ್ತದು ಮುಟ್ಟುವ ನಾ ಬಂದು ಚಂಡಿ ಗುಂಡೋಡು ಚಂಡಿ ಕೈಟ್ ಮುಟ್ಟುವ ನಾನು ಒಂಜಿ ಕಚ್ಚುಗೋರ್ನಿ ಎಡ್ಡೆತ್ತಿರಿಗೆ ಯಾನು ದಾಲ ಬಂದು ಬುಜಿ ಈಜಿನ ಪೆಟ್ಟು ಸರಿ ತಿನ್ನಿ ಆತ ಯಾವುದು ಪೋಕೆಗೋ ಇದು ಏಯ್ ಚೆಮ್ಮೆ ಹಸ್ಬೆಂಡ್ನ ರಿಕ್ಷಾದಾಗಲು ಪಕ್ಕ ಫ್ರೆಂಡ್ಸ್ ಪಕ್ಕ ಕೆಲವು ಜನ ಮಸ್ತ್ ಇಲ್ಲಿ ಸ್ವೀಟ್ಸ್ ಪೂರ ಕೊಡ್ತೇರು ಸುಮಾರು ಒಂದು ದಿನ ಇಲ್ಲೇ ಕ್ರಿಸ್ಮಸ್ ಈತ್ ಬೈದ ಎಂಗ್ಲಿಗೆ ಇಂದುಲ ಸೇರ್ಸಾದು ಏತ್ ಬೈದ ಪಂಡ ಎಂಗ್ಲಿ ತಿನ್ಪುನ ಜನ ಇದ್ದ ಎಂಗ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ಪುರ ಏನ ಹಸ್ಬೆಂಡಿಗೆ ಕ್ರಿಸ್ಮಸ್ ಒಂಜಿ ತಿಂಡಿ ಕಟ್ಬಿಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಪಾಪ ಹಸ್ಬೆಂಡ್ನ ರಿಕ್ಷಾದಕ್ಕಲು ಫ್ರೆಂಡ್ಸ್ ಅನ್ನ ಪೂರ ಕಟ್ಕೊಡ್ತೇರು. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗೆ ಮತ್ತೆ ನೀನು ಸೀದಾ ಏನಿಲ್ಲ ಅವತ್ತು ಹೋಗ್ತೀನಿ ಲೇಪಣ ಮೂಲು ಅವಲಣ್ಣೆ ಮೆಗ್ಗೆ ಅಂಡ ಕೂಡ ತಿಂತೆ ಇಂಚಿನ ಪ್ಯಾಕೆಟ್ ಪೂರ ಪಾಪ ಏತ್ ಪೇಷನ್ಸ್ ಕೊಡ್ತಿಲ್ಲ ನಮ್ಮ ಇಲ್ಲಲ್ಲ ದೀಪಾವಳಿಗೆ ಐತಿನಿ ಕೋಲ ತಿನ್ನಿ ಮಲ್ಪು ಚಕುಲಿ ಹಾಕ್ಲಿ ಏತ್ ಲಾಯ್ಕ ತಿನ್ನಿ ಮಲ್ಪೇರು ಏತ್ ಲಾಯ್ಕ ಪ್ಯಾಕ್ ಮಲ್ಪೇರು ಪ್ರತಿಯೊಂದು ಲವ್ ಎಪ್ಪು ಪ್ರತಿಯೊಂದು ಲವ್ ಎಪ್ಪು ಎಟ್ಟು ಕೆಲವುದ ಗಹನ್ ಕೂಡ ತಿಂತೆ ಅತ್ತ ಗಹನೆ చూస్తులే బాక్స్ ఏ తుండు బండాలి ఇంత ఓపెన్ మల్పుంది ಗೊತ್ತಾಗುತ್ತಿ ಬಾಕ್ಸ್ ಬೋನ್ ಪೂರ ಇಂಚ ಓಪನ್ ಮಲ್ಪುಂದೆ ಗೊತ್ತಾಗುತ್ತಿ ನಂಟಿ ಇದು ಓಪನ್ ಮಾಡ್ತಾ ಇಂಚದ ಮಲ್ಪುಲಿ ಹಾ ಓ ಇದು ಫುಲ್ ಕೇಕ್ ಇದು ಫುಲ್ ಕೇಕ್ ಇದು ಓಪನ್ ಮಾಡಿದ್ದೀನಿ ಓಪನ್ ಮಾಡ್ಕೊಡಾಗ ತಿಂದಾತನು
ಐಟ್ಲ ಪ್ರತಿಯೊಂದು ಮಕ್ಕಳಿಗೆ ಒಂದು ಮಲ್ಪೊಡೆ ತೋಜೋಡು ನೆಟ್ಲ ಕೇಕ್ ಚಾಕ್ಲೇಟ್ಸ್ ನೆಟ್ಲ ಅಂತೇನೆ ಏ ಬಿಡ್ಸಿದ್ದೀರಾ ಒಂದು ತುಲೆ నేను ఫస్ట్ టైం తిన్నాను దిల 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 ఉంటాయా ప్యాన్ కేక్ తుకా ఇంజి తినరా బట్ ఇంక స్వీట్ ఇష్ట ఇచ్చి చూడు తింటా తినరా షోకుండు తినరా ఇంకో చూచు ನೀಟ್ ಮೈದಿ ಹಾಕೊಂಡು ನೀಟ್ ಫ್ಲೇವರ್ದೆಲ್ಲ ಹಾಕೊಂಡು ಫುಲ್ ಇಲ್ಲಾಗಿ ಬರ್ತಾವೆ ನಾನು ನನಗೆ ಫುಲ್ ಸ್ವೀಟ್ ಓಕೆ ನಾನು ಚಾಪರ್ದು ಪಿದಾರ್ದು ಪುರ ತಿಕ್ಕುವೆ 5 ಗಂಟೆ ಬಂದು 4:30ಕ್ಕೆ ಬರ್ತೇನೆ ಓ 5 ಗಂಟೆ ಬಂದು 4:30ಕ್ಕೆ ಬರ್ತೇನೆ ಪಾತ್ರನ ಪ್ರಶ್ನೆ ಅತ್ತ ಅತ್ತಿ ಮಾಮಿಲ್ಲ ಅವನ ಕೂಡ ಸೆಟ್ ಮಾಡ್ತೊಂಬ ಆರಂಡ ಮಿನಿ ಅತ್ತು ಮಾರ್ಯಾರೆ ಇರೇ ಪೋರೆ ಒಂದು ಗೊತ್ತುಂಡಾತ ಏನಾತ ಅತ್ತಿ ಓ ಅತ್ತಿ ಇರೇ ಪೋರೆಂಡು ಒಂದು ಗೊತ್ತುಂಡಾತ ಐದು ದುಂಬೆ ಗಡ್ಡ ಬರೋದೆತ್ತು ಬರಲಿತ್ತಲ್ಲ ಸೆಟ್ ಮಲ್ತದ್ದು ಟೈಮಿಗೆ ಕರೆಕ್ಟ್ ಬರ್ತೀನಿ ಹೆಂಗ ಅಪ್ಪೆಲಾಗ ಪೋನಾಗ ಇರ್ನ ಇಂಚೇನೆ ಇದಲ್ಲ ಏಪಲ್ ಅಂಚೇನೆ 5 ಗಂಟೆ ಪೋಪಿನಿ ಕಾಡೆ ಮನದಾನಿ 7 ಗಂಟೆಗೆ ಪಿರ ಬರ್ಪಿನಿ ಅವಳುಂಡೆ ಅವಳ ಹಾಂ ದೇವಸ್ಥಾನ ಹೋಗಿ ಬಂದಾಗ ಯಾಕಂದ್ರೆ ಪಿದಾರ್ದು ಜನ ಮಧ್ಯಾಹ್ನ ಬಣ್ಣ ಉಂಟು ಇಷ್ಟೇ ಪಕ್ಕ ರೆಡಿ ಆದ್ಬಿಡ್ತಾರೆ ಇರ್ಲಕಾನೆ ನಮ್ಮ ಮೇಲೆ ಅಂಚೇನೆ ಪಿರಿ ಏರ್ನ ನಾಯ್ಕೊಂತು ನಾನು ಈ ಬಿದೈದ ದೀತೀನಿ ಹಾ ಉಲಾಯ್ ದೀತು ಜೈ ಉಲಾಯ್ತನ ಉಲಾಯ್ ಪೊಡೆ ಚೆನ್ನಾಗಿ ಬಂತು ಪಂಡನಿಗಲ್ಲಿ ಅರ್ಥ ಆಗುಸಿ ಹೊಸ ಚಪ್ಪಲ್ ಮರನಿಗೆ ಅಂತೀನಿ ತುಕ ತುಕ ನಾಡ್ಗ ಪೈ ಪೈ ಉಲೇ ಪೈ ನಾಡ್ಗ ಪೈ ವಾಚ್ ಬಾರಿ ಸೋಕುಂಡಿ ವಾಚ್ ಸರಿಂಡಾ ವಾಚಿ ಬಲ ಬಲ ನಾಡ್ಗ ಉಲಾಯ್ ಉಂಡು ಮಾರೆ ಪುಣ್ಯಾತ್ಮ ಬುಲ್ ಪೊರ್ಸಿ ಓಕೆ ನಮ್ಮ ಫೈನಲ್ ಆದ ಬಿದಡಿಯ ಸುರುಕಾದ ನಮ್ಮ ಚಪ್ಪಲ್ದ ಅಂಗಡಿಗೆ ಪೋಯ ತಾಯಬಂಡ ಹಬ್ಬಿ ಪಂಡೇರು ಚಪ್ಪಲಿಗೆ ತೊನ್ಗ ಬೇತೆ ಸೈಜ್ ಮಿನಿ ಆಯ್ಚಿಂಡ ಬಂಗ ಹಾಕೊಂಡು ಬಂದು ಎಳ್ಮಂಡೆಗೆ ತೊನ್ನಿದೆ ಪಂಡ ಸೈಜ್ ಆಯ್ಚಿಂಡ ಪಿರಗೋರಲಿ ಅತ್ತಾನ ಆ ನೈಟ್ಲ ಏನ ಹಸ್ಬೆಂಡ್ ಬಂದ್ಬಿನಿ ಎನ್ಮ ಸೈಜ್ಗೆ ತೊಲ್ಲ ಅಂದ ಯಾನ್ ಬಂದ್ಬಿನಿ 7 ಸೈಜ್ ಆವೊಂದು ಅಲ್ಲದ ಚಪ್ಪಲ್ 7 ಸೈಜ್ ಇಡ್ಲ ಮಲ್ಲ ಬರ್ಪುಣು ಅಂಚಾದ 4 ಚಪ್ಪಲ್ ತುಯ್ಯ ಫೈನಲ್ ಆದ ಯಾನು ಒಂಜಿ ಚಪ್ಪಲ್ ಸೆಲೆಕ್ಟ್ ಮಲ್ತೆ ಆಯ್ಚಿಂಡ ಮುಲ್ಪನೆ ಪಿರಗೋರಲಿ ಪಂಡ್ ಓಕೆ ಅಲ್ಪಡ್ದು ನಮ್ಮ ಮೇರೆ ಕೊಂಚ ಗ್ಯಾಸ್ ಪಡ್ರೆ ಇತ್ತಂಡ ಪೆಟ್ರೋಲ್ ಪಂಪ್ ಪೋಯ ಬೊಕ ಎನ್ನ ಅಮ್ಮಗ್ ಗೊತ್ತುಂಡು ನಿಕ್ಲೆಗ್ ಸೂಪರ್ ತೆರೆದು ಬಂಗೊಂಡು ಅಂಚದ ಅಮ್ಮಗ್ಲ ಡೀಸೆಲ್ ಬತ್ತಂ ಪೋಯನ್ನ ಅಲ್ಪಡ್ದು ನಮ್ಮ ಈ ಸಲ ರೂಟ್ ಚೇಂಜ್ ಮಲ್ತಾ ಎಂಕುಲು ಕಾಂತಾವರದ್ದು ಪೋಯಿನಿ ದಾಯಪಂಡ ಓ ಮುಟ್ಟ ಹಾಕೊಂಡು ಏಪಲ ಒಂಜೇ ಸಾತಿ ಇಡ್ಬುರ್ಚಿ ಬಂದು ಕಾಂತಾವರದ ರೂಟ್ ಪೋಯ ಬಟ್ ಕಾಂತಾವರದ ರೂಟ್ ಮಸ್ತ್ ಲಾಂಗ್ ಆಂಡ್ ಎಂಕ್ಲೆಗ್ ಪೋನಾಗನೆ ಬೆದ್ರ ಎತ್ತನಗನೆ ಕತ್ತಲೆ ಓಕೆ ಎಂತು ಬೆದ್ರ ಬತ್ತ ಮುಲ್ಪಡ್ದು ಕೇಕ್ ಬತ್ತಂ ಪೋಯಿ ಬಂದು ಬೆದ್ರಡು ನವಮೇಡಿ ಎಂಕುಲು ಕೇಕ್ ಗೆತ್ತೊಂಡ ಬೇಕರಿದ ಬರೀಟೆ ಚಾಟ್ಸ್ ಅಂಗಡಿ ಇತ್ತಂಡ ಎನ್ನ ಹಬ್ಬಿಗೆ ಕಾರ್ನ್ ಬೋರ್ಡ್ಗೆ ಸೊ ಅಂಚದು ಕಾರ್ನ್ಗೆ ತೊಂಡ ಅಲ್ಪನೆ ಎಂಕ್ ಗೊತ್ತಾಯ್ನಿ ಕರ್ಮು ಜ್ಯೂಸ್ ಲೇತಂಡ ಅಲ್ಪನೆ ಕರ್ಮು ಜ್ಯೂಸ್ ಉಡ್ಲ ಈತ ಫ್ಲೇವರ್ ಉಂಡೊಂದು ಎಂಕ್ ಐನು ಅಲ್ಪ ಬರೆತಿರ್ತುಲಿ ತುಳಸಿ ಲಿಂಬೆ ಶುಂಠಿ ಮಿಂಟ್ ಚಾಟ್ ಕರಿಮೆಣಸು ಬೊಕ್ಕ ಹನಿ ಈತ ಫ್ಲೇವರ್ ಉಂಡು ಬಂಡದು ಎಂಕ್ ಒಗ್ಗನೆ ಕರ್ಮು ಜ್ಯೂಸ್ ಉಡ್ಲ ಈತ ಫ್ಲೇವರ್ ಉಂಡು ಬಂದು ಗೊತ್ತಾಯ್ನಿ ಓಕೆ ನನ್ನ ಚಾಟ್ಸ್ ತಿನ್ನೊಂದು ನಮ್ಮ ಸೀದಾ ಇಲ್ಲಾಗ ಪೋಯ ಬನ್ನಿ ಬನ್ನಿ ಇದು ನಿಮಗೆ ಫುಲ್ಲು ಬಾಟ್ಲಿ ಕುಡಿಲಿಕ್ಕೆ
ಒಂದು ಕ್ರಿಸ್ಮಸ್ ಕೇಕ್ ಜಡಿ ಕ್ರಿಸ್ಮಸ್ ಕೇಕ್ ಮಾತ್ರ ಅಡಿಗೆ ಮಲ್ತಾರ ಅವು ಎತ್ತಕ್ಕೆ ಏನು ಯಾ ನಿಜ ಇರಪ್ಪ ಮಲ್ಪುರತ್ತ ಹ್ಯಾಪಿ ಬರ್ಡೇ ಈ ಚಂದ ಬೇಗ ಬರ್ಕೊಂಡು ಒಬ್ಬಲ್ಲ ತೀನಿ ನಮ್ಮೆಂದು ತುಲ ಹಾಪುಣ ನಿಕ್ಕಂತೀನಿ ಚಪ್ಪಲ್ ಹಾಪುಣ ತುಲಗೆ ಅಲ್ಲ ఆయన ಕಾರ್ ಏತಿ ಇಲ್ಲಿಯಾ ಸೈಜ್ ಎಲ್ಲಿ ಹಾಕೋಣ ಇಜ್ಜಿ ಯಾವ ಮಲ್ಲವಂತೆ ನಾವು ಅಬ್ಜಾ ನಾವು ಏನು ಹೆಣ್ಮಾನ ಸೈಜ್ ಹಾಪುಣ ಬೇ ಆ ಬಂದದಾನೆ ಹೆಂಗ ಗೊತ್ತಾ ಪೂಜ ಅದು ಹೆಂಗೆ ಗೊತ್ತುಜ್ಜ ಹೆಂಗೆ ಸೈಜ್ ಆಪಿನ ಫ್ರಿಜ್ ಬಂಡು ಫ್ರಿಜ್ಜಿ ಕ್ರಿಸ್ಮಸ್ ಆತ ಈಗ ತಲೆ ಶೋಕುಂಡಾತ ಹೌದೇ ಕಂತೀನಿ ಗೊತ್ತಿಲ್ಲ ಟಿಫಿನ್ ಎಲ್ಲ ಮಿನಿದಾಲ ಒರಿಂಡ ಕೊರಿಯರೆ ನೀನೆಂತದ ನನ್ನ ಕೇಕ್ ಕಟ್ ಮಲ್ತದ್ದು ಏನೇನು ಪ್ಲ್ಯಾನ್ ಮಾಡಿದ್ದೆ ಹೋಟೆಲ್ಗೆ ಪೋಪಿನ ಮಾತ ಹೋಟೆಲ್ ಪೋಪ ಅಂದು ಒಣಸಗೆ ಅಂಚಾದ ಇತ್ತ ಕೇಕ್ ಕಟ್ ಮಲ್ಪನು ಬೊಕ್ಕ ಒಣಸಿಗೆ ಪೋಪಿನಿ ಗೊತ್ತು ಜಿಬೋಲ್ಗು ಹೋಟೆಲ್ ಉಂಡು ತುಕ ಏನಂದು ಅಮ್ಮ ಕೇಕ್ ಅಂತೀರು ಗಹನ್ನ ಲೇಖದ ಕೇಕಿನಿ ಹ್ಯಾಪಿ ಬರ್ಡೇ ಮಾಮ ಏನ ತಿಂದಾನ ಅವು ಕ್ಯಾಂಡಲ್ ಅತ್ತ ಬೊರ್ಚಿ ತಿನ್ನೋರ್ಚಿ ಬೊಕ್ಕದಿಲ್ಲ ಬೊಕ್ಕ ಬೊರ್ಚಿ ಬೇ ಎಂದು ಕಂತಿಜ ನೆಕ್ಕೊಂದು ಪೊತ್ತವನ ಕ್ಯಾಂಡಲ್ ಇತ್ಲ ಕಾಂಡ್ ಹತ್ತತ ಕಟ್ ಮಲ್ಪೋ ಬಲೆ ಅಮ್ಮ ಬಲ ಗಾಲ್ ಉಂಟು ಹಾಂ ಬುಚ್ಚಿ ಹಾಕ್ಲೋರೆ ಜನ ಅಂತಾರ ಆಂಡ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಟು ಯು ಹಾಂ ಮಾಮ ಕೊರ್ಚೂರು ಹಾಂ ಅಮ್ಮ ಕೊರು ಉಂಗುಡು ಯಾಗ ಹನ ಅತ್ಯಾನೆ ಕೊತ್ತ ಏನ್ ಗೊತ್ತಾಯ್ತ ಬಾಬಾ ಅಲ್ಲೇ ಒನಸು ಒಬ್ಬ ನಿಂದು ಬಾಯ್ಕಿದ ಒನಸು ನೆಂದಾರ ಅಲ್ಲ ಗಾನಗ ವೈರಸ್ ಪುಯ್ ಹಾಂ ಉಪ್ಪಡು ಉಪ್ಪಡು ಗಾನ ಆಟೋ ಬಿದ್ದಾಡೊಂದಿಲ್ಲೇ ಕೆಬಿ ತೋಜು ನೈಗೆ ಎಲ್ಲೇ ಮಂಡೆ ಉಪ್ಪಡು ಮಲ್ಲಿ ಚಿಂದೆ ಉಪ್ಪಡು ಉಪ್ಪಡಿ ಅಮ್ಮ ಪುಯ್ ಪುಯ್ దానికి కెబి గాలి ఒప్పునే కా అంచు పోదేతుంది రాబ్జా ಪುಯ್ ಎದುರುಗುಲಳೆ ಕೇಕ್ ಕಟ್ ಮಲ್ತದ್ದು ಎಂಕಲು ಸೀದಾ ಪಪ್ಪನ ಅಂಗಡಿ ಪೋಯ ಕೈ ಕಂಬಾಡು ಎಂಕ್ಲೆಂತದ್ದು ಭಾರಿ ಖುಷಿ ಆಂಡ್ ಎಸ್ಪೆಷಲಿ ನಮ್ಮ ಮಗಂತದ್ದು ಭಾರಿ ಖುಷಿ ಆಂಡ್
ಅಂಜಾದು ಬೊಕ್ಕ ಎನ್ನ ಪಪ್ಪ ನನ್ನ ಫ್ರೆಂಡನ್ನು ಪರಿಚಯ ಮಲ್ತೇರು ಆರು ಬಾರಿ ಲಾಯ್ಕಡ್ ಮಟನ್ ಕೊರ್ಪೇರಿಗೆ ಎನ್ನ ಪಪ್ಪ ಮೇರ್ನ ಅಂಗಡಿ ಇದ್ದೆ ಮಟನ್ ಕನಪಿನಿ ಬಂದಾರಿಗೆ ಪನ್ನಾಗ ಮಸ್ತ್ ಖುಷಿ ಅಂಡ್ ಎನ್ನ ಪಪ್ಪನ ಮಸ್ತ್ ಒತ್ತಾಯಮಂತ ಬಲ್ಲೆ ಹೋಟೆಲ್ ಪೋಯಿ ಒಣಸ್ ಮಲ್ತು ಬರ್ಕ ಅಂದು ಅಂಗಡಿ ಬಂದ್ ಮಲ್ಪರೆ ಯಾರು ಕೇಂಡಿನೇ ಹೆಚ್ಚು ದಯಪಂಡ ರಾತ್ರಿ ಯಾರಿಗೆ ಕಸ್ಟಮರ್ ಇಪ್ಪುನು ಸೊ ಅಂಚದು ಪುಲ್ಲಿಗೆ ಕಾಸು ಕೊಡ್ದು ಚಿಂಗಮ್ ಕೊಡ್ದು ಗಡಪುರಿಯರು ಎಂಗ್ಲು ಅಲ್ಪನೆ ಸುರೋರ್ ಪಾಡಿಡು ಕೊಯ್ಲಾ ರೆಸ್ಟೋರೆಂಟ್ ಬತ್ತ ಲಾಯ್ಕ್ದ ರೆಸ್ಟೋರೆಂಟ್ ಸಿಂಪಲ್ ಬಾರಿ ಪೊರ್ಲು ಮಲ್ತು ಕಟ್ಟಿದೇರು ಫುಡ್ಡುಲ ಎಡ್ಡು ಬಂದು ಎಂಗುಲ ಅಡಿಗೆ ಬತ್ತ ಏಪಲ ಯಾನು ಎನ್ನ ಹಬ್ಬಿ ಎನ್ನ ಮಗೆ ಏಪಲ ರೆಸ್ಟೋರೆಂಟ್ ಪೋಪ ಬಟ್ ಫ್ಯಾಮಿಲಿ ಲೆತ್ತಂಬ ಎನ್ನ ಪಪ್ಪ ಮನೆ ಲೆತ್ತಂಬೋಡು ಭಾರಿ ಆಸೆ ಇತ್ತಂದು ಬಟ್ ಎನ್ನ ಪಪ್ಪ ಬತ್ತಿಜೇರು ಅಂಚದ ಅಮ್ಮ ಮೆಗ್ಗೆ ನನ್ನ ಲೆತ್ತಂಬೋಯಿ ಬಂದು ಎಂಕುಲು ಏಪಲ ಇಲ್ಲಲ್ಲ ಅಡಿಗೆ ಮಲ್ಪಿನ ಉಂಡೆ ಬಡ್ಡೆಗೆ ಸೊ ಒಂಚದ ಇನಿ ಅಂಡ್ಲ ಪಿದಾಯ್ಬೋದು ತಿನ್ಕ ಬಂದೆ ನಮ್ಮಡ ಬನ್ನಗನೆ ಫೋನ್ ಮಲ್ತು ಬಂದಿತ್ತೆ ಅಡಿಗೆ ಮಲ್ಪೂಡ್ಚಿ ಬಂದು ತಾಯ್ಪಂಡ ಅರೆಗ್ಲ ಆರ್ಲ ಬೆಲೆ ಪುಪ್ಪೇರು ಬತ್ತದ ಅಡಿಗೆ ಮಲ್ಪರೆ ಮಸ್ತ್ ಕಷ್ಟ ಹಾಕೊಂಡು ಬಂದು ಯಾನು ಪಿದಾಯಿ ಒಣಸು ಪೋಯಿ ಬಂದಿತ್ತೆ ಓಕೆ ಸುರುಕಾದಮ್ಮ ಸೂಪ್ ಆರ್ಡ್ರ್ ಮಲ್ತ ಅವಲ್ಲ ಯಾನು ಮಟನ್ ಸೂಪ್ ಆರ್ಡ್ರ್ ಮಲ್ತೀನಿ ಲಾಯ್ಕಿತ್ತು ಮಟನ್ ಸೂಪು ಅಮ್ಮ ಇಂಚ ಬಂಡ ಅರೆಗೆ ಇಲ್ಲಲೇ ಮಲ್ತು ತಿನ್ಪಿನ ಬರ ಇಷ್ಟ ಅರೆ ಹೋಟೆಲ್ ಬತ್ತದ ತಿನ್ಪನ ಬರ ಇಷ್ಟ ಹೆಚ್ಚಿ ಆಂಡಲ ಇನಿ ಎಂಗ್ಲೆಗೋಸ್ಕರ ಹೋಟೆಲ್ ಬತ್ತೇರಾರು ಅರೆಗೆ ಸೂಪ್ ಅವು ಬರ ಇಷ್ಟ ಇಜ್ಜ ಅರೆಗೆ ಮೇಯ್ನ್ ಅದು ಒಣಸ್ ಕಬಾಬು ಬಿರಿಯಾನಿ ಬರ ಇಷ್ಟ ಸೊ ನಮ್ಮ ನೆಕ್ಸ್ಟ್ ಗೆತೊಂಡ ಚಿಕನ್ ಪಟಿಯಾಲ ರೊಟ್ಟಿಗೆ ಬಟರ್ ರೊಟ್ಟಿಗೆ ಫ್ಲೇವರ್ ಒಂದೇ ಕಮ್ಮಿ ಇತ್ತಂದ ಆಣೆಂಕ್ ಪಂಡ ಉಪ್ಪು ಒಂಚೂರು ಚಪ್ಪೆ ಇತ್ತಂಡೆ ಉಪ್ಪು ಮಿನಿ ಕರೆಕ್ಟ್ ಪಾಡ್ದಿವರ್ನ ಮಸ್ತ್ ಲಾಯ್ಕಿತ್ತಾನೆ ಈ ಫುಡ್ಡು ಅಮ್ಮಗೆ ಬಿರಿಯಾನಿ ಬೋರ್ಡು ಬಂಡೇರು ಸೊ ಯಾನರೆಗೆ ಚಿಕನ್ ಬಿರಿಯಾನಿ ಆರ್ಡ್ರ್ ಮಲ್ತೆ ಫುಲ್ಲು ಇವಾಗ ಯಾನ್ ಮಟನ್ ಬಿರಿಯಾನಿ ಹಾಫ್ಗೆ ತೊಂಡೆ ಗಹನಿಗೆ ಶೋರ್ಮ ಬೋರ್ಡು ಬಂದು ಹಠ ಮಲ್ತೆ ಸೊ ಅಂಚದ ಆಯ್ಗು ಶೋರ್ಮ ಬೋರ್ಡು ಪಣ್ಣೆಕ್ ಶೋರ್ಮಗೆ ತೊಂಡ ಬಿರಿಯಾನಿ ಅಂಚನೆ ಫ್ಲೇವರ್ ಎಂಕ್ ನಿಜವಾದ ಬಿರಿಯಾನಿ ಬಂಡ ಇಕ್ ತುಪ್ಪ ಬುರ ಮಸ್ತ್ ಪಾಡ್ದು ಇಪ್ಪೋಡು ಅವೇ ಯಾನ ರಸೋಯಿ ರೆಸ್ಟೋರೆಂಟ್ ಮೊರನಿ ತಿಂದಿತ್ತಿನ ಬಿರಿಯಾನಿ ಇತ್ತಲೆ ಎಂಕ್ ಬಾಯ್ಡ ಆಸೆ ಒಂದುಂಡು ಅತ್ತು ಲಾಯ್ಕಿದ ಬಿರಿಯಾನಿ ಸೊ ಮುಲ್ತ ಫ್ಲೇವರ್ ಎಂಕೊಂಥರ ಕಮ್ಮಿಂದಾಂಡು ಬೊಕ ಎಂಗುಲು ಚಿಕನ್ 65 ಆರ್ಡ್ರ್ ಮಲ್ತಿತ್ತ ಯಾನೆ ಎನ್ನ ಇಮ್ಯಾಜಿನ್ಡ್ 65 ಎಂಚ ಬಂಡ ಚಿಲ್ಲಿ ದಲ್ಲಕ ಬರ್ಪುಂಡು ಪಂಡ ಮೊಕುಲು ಐನ್ ಕಬಾಬ್ ದಲ್ಲಕ ಮಲ್ತಿದೇರು ಬಟ್ ಒಂಜೊಂಜಿ ರೆಸ್ಟೋರೆಂಟ್ ಬೇತೆ ಬೇತೆ ಉಪ್ಪುಂಡು ಐಕೆ ಅಂತ ಅಲ್ಲ ಪನ್ಪುಜಿ ಫುಡ್ ವೈಸ್ ಓಕೆ ಇತ್ತನು ಬಟ್ ಬಿಲ್ ತುನಗ ಶಾಕ್ ಅಂಡು ದಯಬಂಡ ಎಂಗ್ಲೆಗೆ ಈತೆ ಜನಕ್ಕೆ ಬಿಲ್ ಆತೀನಿ 1700 ಎಂಗಳು ಆತದಲ್ಲ ಐಟಮ್ದಲ್ಲ ಗೆತೊಂದಿಜ ಓಕೆ ನನ್ನ ಫುಡ್ಡು ಎಂತು ನಮ್ಮ ಬೈದ ಫುಡ್ಡು ಟೇಸ್ಟ್ ಮಲ್ತಮ್ಮ ಸೀದಾ ಇಲ್ಲ ಪೋಯಿ ఒక ಪಪ್ಪಾಗ ನಮ್ಮ ಮಟನ್ ಬಿರಿಯಾನಿಗೆ ತೊಂಡ ಹರೇಕ್ ಇಲ್ಲದ ಲೆಪ್ಪು ಜೊತೆ ಪಂಡ ಅಮ್ಮ ಅಡಿಗೆ ಒಲ್ದಿಚ್ಚೇರು ಸೊ ಅಂಚದು ಪಪ್ಪಾಗ ಮಟನ್ ಬಿರಿಯಾನಿಲ ಕಬಬ್ಲಾಗೆ ತೊಂದು ಬತ್ತ ಇಲ್ಲಾಗೆ ಇಲ್ಲಾಗ ಬತ್ತಿನ ಹತ್ರ ನಾನು ಜೆಪ್ಪುನು ಹೋಟೆಲ್ದ ಬಿಲ್ ಏತಾತಂಗೆ ಗೊತ್ತುಂಡೆ 1700 ಆಂಡ್ ಬಟ್ ಆ ಬಿಲ್ದಲ್ಲಕ ಫುಡ್ ಆತ ಎಂಗ್ಲೆ ಸಮಾಧಾನ ಆಯ್ಸಿ ಅಂಚ ಓಕೆ ಇತ್ತನ್ ಫುಡ್ ಆತೆ ಪನೋಲಿ ಪ್ರಾಂಪ್ಟ್ ಆದ ಯಾನ್ ಬಂದ್ಪಿನಿ ಪಂಡ ಆ ಬಿಲ್ಲಿಗೂ ನಮ್ಮೈತೆ ಯಾನು ನಿಜವಾದ ಬೊಮ್ಮೆ ಎಂಗ್ಲುತ್ತೆ ರಸೋ ರೆಸ್ಟೋರೆಂಟ್ ಪೋಪ ಬಿಲ್ ಚೀಪರ್ ಇತ್ತನಲ್ಲ ಅತಿ ಟೇಸ್ಟ್ ಇಪ್ಪುಂಡು ಆ ರಸೋ ರೆಸ್ಟೋರೆಂಟ್ದ ಕೊಯ್ಲ ಪಂಡ ಮುಲ್ಪ ಫುಲ್ಲು ಫೇಮಸ್ ರೆಸ್ಟೋರೆಂಟ್ ಅವು ಬೇತೆ ಓಲ್ಲೇಜಿ ರೆಸ್ಟೋರೆಂಟ್ ಸೊ ಅಂಚ ಫುಡ್ ಎಡ್ಡೆ ಪೂಂದು ಪೋಯಿನಿ ಓಕೆ ಸಾಧಾರಣ ಅಂದ ಪನೊಲಿ ಓಕೆ ನನ್ನ ಒಣಸ್ ಮಲ್ ಓಕೆ ನನ್ನ ಜೆಪ್ಪುನು ಗಾಲ್ನ ಜೈದೆ ಗಹ ದಾಲ ತಿಂತಿಜಿ ಒಂಜಿ ಶೊರ್ಮ ಪತ್ತೊಂದು ಅರ್ಧ ನನಗೆ ಕಕ್ಕೆರೆ ಎತ್ತಂಡು ಇದೊಕ ದಾಲ್ ಇಜ್ಜಿ ಜೈದಿನಿ ಏ ಮೇಲನೆ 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 ಈಗ ಅನ್ನ ಮೇಲನೆ ಮೇಲನೆ ಅಬ್ಬಿ ಗುಡ್ ನೈಟ್ ಗುಡ್ ನೈಟ್ गान आज लेट आपड़ो लेट आपुंडिया ಏನಿತ್ತ ಈ ಎಲ್ಲಿಯ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಾನು ಎಲ್ಲ ಕಾಡೆ ತಿಕ್ವೆ ಬಾಯ್.